ಮಾಂತೆರೆಗ್ಲ ತುಳುನಾಡು ಚಾನೆಲ್‌ಗ್ ಸ್ವಾಗತ. ಇನಿತಲಾಗ್ ಕಂಡಡ್ ನೇಜಿ ನಡ್ಪುನವು ಬಲೆ ತೂಂದು ಬರ್ಕ ಏತ್ ಪೊರ್ಲುದ ಕಂಡ ಉಂಡು ತುಲೆ. ಇತ್ತೆ ಪೂರ ಕಂಡ ತೂವರನೆ ಬಾರಿ ಅಪರೂಪ ನಮಕ್. ಮಲ್ಲ ಕಂಡ ಐಟು ನೇಜಿ ಒಂತೆ ನೇಜಿ ನಡ್ತೆರ್ ಪೂರ. ನಾನೊಂತೆ ನೇಜಿ ನಡ್ಯಾರುಂಡು ಬೊಕ ಅಡತ್ತೊಂದುಲ್ಲೆರ್. ಇತ್ತೆ ಅಡಪ್ಪುನ ಪೂರ ಟಿಲ್ಲರ್‌ಡ್ ದುಂಬು ಪೂರ ಗೋಣೆರ್ ನಡತೊಂದಿತ್ತೆರ್ ಬೊಲ್ಪ ಬೇಗ ಲಕ್ಕುದು. ಇತ್ತೆ ಪೂರ ಅವು ತೂವರನೆ ಇಜ್ಜಿ ನಮಕ್. ನಾನದ ಕಾಲಡ್ ತೂವರಲ ಇಜ್ಜಿ ನಮ ನೇಜಿದ ಕಂಡಲ ತೂವರ ಇಜ್ಜಿ. ಒಂಥರ ಬಾರಿ ಖುಷಿಟ್ ಮಾಂತೆರ್ಲ ಒಟ್ಟುಗು ಸೇರ್ದು ಪೊರ್ಲುಡು ನೇಜಿ ನಡೋಂದಿಪ್ಪುವೆರ್. ಉಂದು ನೇಜಿ ಕಂಡ ಇತ್ತಿನಡ್ದಾರ ನಮ ಇತ್ತೆ ಉಂಡೊಂದುಲ್ಲ. ನಾನದ ಕಾಲಡ್ ದಾಯ್ತ ಆಪುನಂದೆ ನಮಕ್ ಗೊತ್ತಿಜ್ಜಿ ಬಲೆ ಏತ್ ಪೊರ್ಲಾದುಂಡು ಅವೊಂಜಿ ಪಚ್ಚೆ ಪಚ್ಚೆ ಆದ್ ತೂವರಲ ಬಾರಿ ಪೊರ್ಲಾದುಂಡು. ನೇಜಿ ನಡುಪುನವೇ ಒಂಜಿ ಪೊರ್ಲು ಇತ್ತೆದ ನಮಕ್ ಓಲ್ಲ ತಿಕ್ಕುಜಿ ಬಾರಿ ಅಪರೂಪ ತೂವರಗ್ಲ. ನೇಜಿ ದೆಪ್ಪುನೆನ್ ತೂಕ ಬಲೆ ಉಲೆ ನೇಜಿ ಏತ್ ಪೊರ್ಲುಡು ದೆತ್ತೊಂದುಲ್ಲೆರ್. ಪಚ್ಚೆ ಪಚ್ಚೆ ಕಂಡಡ್ ಏತ್ ಶೋಕು ಪೊರ್ಲುಡು ದೆಪ್ಪುವೆರ್. ನೆನಾನ್ ಟಿಲ್ಲರ್‌ಡ್ ಅಡತೊಂದುಲ್ಲೆರ್.